ಈಗ ಮಲಗಿದ್ರೆ ಚೆಂಡೆ ಶಂಕ ಇಲ್ಲಿ ನೋಡಲಿಕ್ಕೆ ತುಂಬ ಇದು ತುಂಬ ಪ್ಲೇಸ್ ಉಂಟು ಇಡ್ಸೂಡಿ ಎಲ್ಲ ದೇವಸ್ಥಾನ ಅದು Hey guys, welcome back to my YouTube channel Shravi Vlogs. Insular ಮಾತೆರ್ಲ ರಾಮಂದೆನ್ವೆ ಇತ್ತೆ ಎಂಕುಲು ದೂರ ಪೋಂದುಲ್ಲ ಪಂಡ ಎಂಕಲ್ನ ಒರುಡು ಒಂಜಿ ಬ್ಯೂಟಿಫುಲ್ ಪ್ಲೇಸ್ ಉಂಡು ಅಡೆ ಪೋಂದುಲ್ಲ. ಅವು ಪ್ಲೇಸ್ ತಪ್ಪುದಾರೆ ಜಾಮ್ರಿ ಗುಡ್ಡೆ ಬಂದು ಮಸ್ತ್ ಶೋಕ್ ಉಂಡು ಅಂಚನೆ ತೂವರೆ ಮಸ್ತ್ ಪ್ಲೇಸಸ್ಲು ಉಂಡು ಅಲ್ಪ ಒಂಜಿ ಗುಹೆಲ ಉಂಡು ಅವೆತ್ತ ಕತೆ ಈ ವಿಡಿಯೋಡು ಶಾರ್ಟ್ ಅದು ಪನ್ಪೆ ಕತೆ ಪೂರ ಪನೆರ ಪೋಂಡ ಮಸ್ತ್ ಉಂಡು ಅಂಚ ಇತ್ತೆ ಅಡೆಗೆ ಪೋಂದುಲ್ಲ ಎಂಕಲು. ಈ ಜಾಮ್ರಿ ಗುಡ್ಡೆ ಒಲ್ಪೋಪುನ ಪಂಡ ಕರ್ನಾಟಕ ಬೊಕ ಕೇರಳ ಬಾರ್ಡರ್ ಆಯಿನ ಆರ್ಲಪದವು ಪನ್ಪುನಲ್ಪಡ್ದು ಒಂಜಿ 4 ಕಿಲೋಮೀಟರ್ ಸಾದಿ ಉಂಡು. ಅವೆಟ್ಟೆ ಪೋಂಡ ನಮಕ್ ಜಾಮ್ರಿ ಗುಡ್ಡೆ ತಿಕ್ಕುಂಡು. ಆ ಸಾದಿಡೆ ಪೋನಾಗ ಫಸ್ಟ್ ನಮಕ್ ತಿಕ್ಕುಂಡು ಕಳಂಜನ ಗುಂಡಿ ಪಂದ್. ಇತ್ತೆ ನಮ್ಮ ಕಳಂಜನ ಗುಂಡಿ ತೂವರೆ ಪೋಂದುಲ್ಲ. ಈ ಕಳಂಜನ ಗುಂಡಿದ ವಿಶೇಷತೆ ದಾದ ಪಂಡ ಮುಲ್ಪ ಆಟಿ ಕಳಂಜೆ ಮಾಯ ಆಯಿನ ಜಾಗ. ಮುಲ್ಪ ಒಂಜಿ ಕಿನ್ಯ ಗುಂಡಿ ಉಂಡಾವೆ ತೋಜಾವೆ ಅನ್ನಿಕ್ಲೆಗ್ ಮುಲ್ಪ ಒಂಜಿ ಕಿನ್ಯ ಗುಂಡಿ ತೋಜುನತೆ ಅವೇ ಕಳಂಜನ ಗುಂಡಿ ಮುಲ್ಪನೆ ಆಟಿ ಕಳಂಜೆ ಮಾಯ ಆಯ್ನಿ. ಈ ಕಿನ್ಯ ಗುಂಡಿಡ್ ಒವ್ವೇ ಬರಗಾಲ ಬತ್ತಂದಲ ನೀರು ಕಮ್ಮಿ ಆಪುಜಿ ಅಂಚನೆ ಇಪ್ಪುಂಡು ಒಂದೇ ಮುಲ್ಪದ ಸ್ಪೆಷಾಲಿಟಿ. ಮುಲ್ಪದ ಪ್ಲೇಸಸ್ ತೂಯರೆ ಏತ್ ಶೋಕುಂಡ ಅಂಚನೆ ಅವೆತ ಹಿಸ್ಟ್ರಿಲ ಅಂಚನೆ ಉಂಡು. ಒಂಜೊಂಜಿ ಪ್ಲೇಸ್ಗೆ ಒಂಜೊಂಜಿ ಹಿಸ್ಟ್ರಿ ಉಂಡು ಪನೊಲಿ ಮುಲ್ಪ ಪೂರ ಪ್ಲೇಸಸ್ಸೇ ಉಪ್ಪುನ ಒಂಜಿ ಮಿಸ್ಟೀರಿಯಸ್ ಪ್ಲೇಸಸ್ ಲೆಕ್ಕ. ನಮ್ಮ ಮುಲ್ಪ ಒಂಜಿ ಗುಹೆ ಉಂಡು ಪಂಡತ ಅಡೆಗೆ ಪೋಯಿ ಬಲೆ ಅಂಚನೆ ಮುಲ್ಪ ಒಂಜಿ ದೈ ಉಂಡತೆ ಅವು ದೈ ಬಂದು ಎರೆಗಳ್ನ ಗೊತ್ತಿತ್ತುಂಡ ಕಮೆಂಟ್ಸ್ಡ್ ಪನ್ಲೆ ಅವೆ. ಮುಲ್ಪದ ಗುಹೆಕ್ ಜಾಮ್ರಿ ಗುಹೆ ಬೊಕ ಸ್ವಯಂಭೂ ಗುಹೆ ಅಂತಲ ಪುದರುಂಡು. ಈ ಗುಹೆಕ್ 1000ರ್ದು ಜಾಸ್ತಿ ವರ್ಷದ ಇತಿಹಾಸನೆ ಉಂಡು. ಈ ಗುಹೆಕ್ ನಮ ಪೂರ ಏಪಲ ಪೋಯರ ಬಲ್ಲಿ ಇಂಚನೆ ಪಿದಾಯ್ಡ್ ತೂವೊಲಿ ಅತ್ತಂದೆ ಐತೊಲ್ಲೈ ಪೋಯರ ಬಲ್ಲಿ ಮುಲ್ಪ 16 ವರ್ಷಗೊರ ಗುಹಾ ಪ್ರವೇಶ ಆಪುಂಡು. ಆ ಗುಹಾ ಪ್ರವೇಶದ ದಿನ ಕಾಪಾಡೆರ್ ಪಂಡ ಮೊಗೇರ ವಂಶಸ್ಥೆರ್ 2 ಜನ ಗುಹೆ ತೊಲೈ ಪ್ರವೇಶ ಮಂತುದು ಅಲ್ಪದ ಸಾದಿನ ಪೂರ ಕ್ಲೀನ್ ಮಂತುದು ಅಲ್ಪದ ವೇಸ್ಟನ್ ಪೂರ ದೆತ ಬರ್ಪೆರ್. ಅವಾಯಿ ಬೊಕ ಅಕಲ್ ಪೋದು ಬತ್ತಿ ಬೊಕ್ಕ ತಂತ್ರಿಲ್ನಕುಲು ಆ ಗುಹೆ ತೊಲೈ ಪೋದು ಅಲ್ಪ ಪೂಜೆ ಮಂತುದು ಅಲ್ಪದ ಪ್ರಸಾದ ದೆತ ಬರ್ಪೆರ್. ಗುಹಾ ಪ್ರವೇಶದಾನಿ ಎಂಕಲ್ನ ಊರ್ದ ದೇವಸ್ಥಾನ ಪಂಡ ನೆಟ್ಟಣಿಗೆ ಮಾನಿಂಗೇಶ್ವರ ದೇವಸ್ಥಾನಡ್ದು ಈ ಗುಹೆ ತಾಡೆ ವಿಜೃಂಭಣೆದ ಮೆರವಣಿಗೆಡ್ ಮಾತೆರ್ಲ ಬರ್ಪೆರ್. ಮಾತೆರ್ಲ ಬತ್ತೆದು ತಂತ್ರಿಲ್ನಕುಲು ಗುಹೆ ತೊಲೈ ಪೋದು ಪೂಜೆ ಮಂತುದು ಪ್ರಸಾದ ದೆತ ಬರ್ಪೆರ್. ಅವೊಂಜಿ ಮೆರವಣಿಗೆಡ್ ಬರ್ಪುನನೆ ಒಂಜಿ ಶೋಕು ತೂವರೆ. ಲಾಸ್ಟ್ ಟೈಮ್ 2017 ಆದಿತ್ತನ ಗುಹಾ ಪ್ರವೇಶ ನನ್ನ 2029 ಆವೆರುಂಡು. ಲಾಸ್ಟ್ ಟೈಮ್ ಲಕ್ಷ ಜನ ಸೇರ್ದಿತ್ತಿರು ಗುಹಾ ಪ್ರವೇಶದ ದಿನ. ಅಂಚನೆ ಈ ಗುಹೆಕ್ಲ ನೆಟ್ಟಣಿಗೆ ಮಾಲಿಂಗೇಶ್ವರ ದೇವಸ್ಥಾನಗ್ಲ ದಾದ ಸಂಬಂಧ ಅನ್ಪಂಡ
ಮುಲ್ಪ ಸಾವಿರಾರು ವರ್ಷದ ದುಂಬು ನಿಟ್ಟೋಣಿ ಪನ್ಪುನಾರ್ ಮೊಗೇರ ವಂಶಸ್ಥೆರ್ ಮುಲ್ಪ ಈ ಗೆಡ್ಡೆ ಪುರ ಆಗಿ ಒಂದು ಬನ್ನಾಗ ಒರಾನೆ ನೆತ್ತೆರ್ ರಟ್ಟಣಿಗೆ ಅಂಚ ದಾದಾನ್ ತೂಕನ್ ಪನ್ ತೂನಗ ಅಲ್ಪೊಂದು ಶಿವಲಿಂಗ ತಿಕ್ಕುನಿಗೆ ಅರೆಗ್ ಆ ಶಿವಲಿಂಗನ ನಿಟ್ಟೋಣಿ ಪನ್ಪುನಾರ್ ಅಲ್ಪದ ಅರಸುನಕ್ಲೆ ಕೊರ್ದು ಅರಸುನಕ್ಲು ಈ ಶಿವಲಿಂಗನ ನೆಟ್ಟಣಿಗೆ ಪನ್ಪುನ ಅಲ್ಪ ಒಂಜಿ ದೇವಸ್ಥಾನ ಕಟ್ಟದ ಅಲ್ಪ ಪ್ರತಿಷ್ಠಾಪನೆ ಮಲ್ತೇರು. ನಿಟ್ಟೋಣಿ ಪನ್ಪುನಾರೆಗ್ ಆ ಶಿವಲಿಂಗ ತಿಕ್ಕುನೆಡ್ದವರ ಆ ದೇವಸ್ಥಾನದ ಊರುಗು ನೆಟ್ಟಣಿಗೆ ಪನ್ಪುನ ಪುದರ್ ಬತ್ತುನಂದು ಪನ್ಪೆರು. ಅಂಚಾದ್ ಈ ನೆಟ್ಟಣಿಗೆ ದೇವಸ್ಥಾನಗ್ಲ ಈ ಜಾಂಬ್ರಿ ಗುಹೆಗ್ಲ ಸಂಬಂಧ. ಅಂಚನೆ ಕತೆ ಪನೆರೆ ಮಸ್ತುಂಡು, ಕತೆ ಪೂರ ಪನೊಂದು ಪೋಂಡ ಈ ವಿಡಿಯೋ ಮಸ್ತ್ ಲೆಂತಿ ಆವು. ಅಂಚನೆ ಈ ಪ್ಲೇಸ್ಗ್ ಚೆಂಡೆತಡ್ಕ ಪನ್ಪುನ ಪುದರ್ಲ ಉಂಡು ದಾಯಪಂಡ ಈ ಪ್ರದೇಶ ಒಂಥರ ಟೊಳ್ಳು ಪ್ರದೇಶ ಆವಿನೆಡ್ದಾವರ ಮುಲ್ಪ ಒದ್ದುನಾಗ ಒಂಥರ ಚೆಂಡೆ ಒಟ್ಟಿನ ಸೌಂಡ್ ಕೇಂಡ ಅಂಚ ಚೆಂಡೆ ತಡ್ಕ ಅಂದ್ ಪುದರ್ಲ ಉಂಡು ಪನ್ಪೆರು. ಇತ್ತೆ ಯಾನ್ ನಿಕ್ಲೆಗ್ ತೋಜಾವೊಂದಿಪ್ಪುನ ಜಾಗ ಪಂಡ ಅವ್ರ ಅಡ್ಡು ಕಲ್ಲು ತೋಜುಂಡತೆ ಅವು ಎರು ಕಲ್ಲು ಆತಿನಿ. ದುಂಬು ಮುಲ್ಪ ಜಾಗ ಉಳ್ಳೇರೆ ಪಂದ್ ಆಯ್ನ ಎರುಕುಲೆಂದೆತ್ತೊಂದು ಜಾಗ ಉಳ್ನಾಗ ಆ ಎರುಕುಲು ರಡ್ಡು ಕಲ್ಲಾತನಿಂದು ಪನ್ಪೆರು ಮುಲ್ಪ. ಅವೇ ಆನೆ ಕಡೆ ರಡ್ಡು ಕಲ್ಲು ತೋಜಾಯತ ಅವು. ಮುಲ್ಪದ ನೇಚರ್ ಎಂಕ್ ಮಸ್ತ್ ಇಷ್ಟ. ಅವಲ ಬಯ್ಯದ ಪೊರ್ತು ಬತ್ತುನ ಮಸ್ತ್ ಶೋಕ ಆಪುಂಡು ಅಂಚನೆ ಸನ್ಸೆಟ್ಲ ತೂಯರೆ ದಿಕ್ಕುಂಡು ನಿಕ್ಲೆ ತೂವೊಲಿ ಸನ್ಸೆಟ್ ಆವೊಂದುಂಡು ಅಲ್ಪ. ಬಯ್ಯದ ಪೊರ್ತುಗಂತೂ ಮುಲ್ಪದ ವೆದರ್ ಎಂಕ್ ಮಸ್ತ್ ಇಷ್ಟ. ಫುಲ್ ತಂಪು ತಂಪು ಇಪ್ಪುಂಡು. ಎಂಕ್ಲಂತೂ ಎಲ್ಲಿ ಇಪ್ಪುನಾಗ ಜಾಸ್ತಿ ಇಡೆಗೆ ಬರೋಂದಿತ್ತ ರಜೆ ತಿಕ್ಕುಂಡ ಯಾರು ಜಾಂಬ್ರಿ ಗುಟ್ಟೆ ಪೋಯಿ ಎಂಕಂತ ಮಸ್ತ್ ಇಷ್ಟ ಇಡೆ ಬರ್ಪುನು ಪಂಡ. ಮುಲ್ಪದ ಪ್ಲೇಸ್ಲ ಅಂಚನೆ ಗುಹೆ ಆವಡ ತೂಯರೆ ಮಸ್ತ್ ಶೋಕು. ಬೊಕ ಫೋಟೋಶೂಟ್ ಮನ್ಪುನಂಡಲ ಒಂಜಿ ಪಂಡಿನ ಪ್ಲೇಸ್ ಮಸ್ತ್ ಶೋಕು ಬರ್ಪುಂಡು ನೆಟೆ ಫೋಟೋಸ್ ಪೂರ. ಫೋಟೋಶೂಟ್ ಮನ್ಪುನಂಡ ಬಯ್ಯದ ಒಂತೆ ಒಂಜಿ 4 ಗಂಟೆ ಅಂಚ ಪೂರ ಬತ್ತನ ಎಡ್ಡೆ ಫೋಟೋಸ್ ಪೂರ ತಿಕ್ಕು. ದುಂಬು ಎಂಕಲ್ನೆಲ್ಲ ಗೇರಾಂಡ್ಲ ಗೆಸ್ಟ್ ಏಜಂಡ ಕಸಿನ್ಸ್ ಏರಾಂಡ್ಲ ದೂರದ ಊರುದಕ್ಲು ಮಿನಿ ಬೈದಿತ್ತೆಂಡ ಇಡೆಗಂತೂ ಬರಂದೆ ಇಪ್ಪುನ್ನೆ ಇಜ್ಜ. ದಾಯಪಂಡ ಎಂಕ್ಲೆಗ್ಲ ಒಂಜಿ ಖುಷಿ ನಮ್ಮ ಊರ್ದ ಬಗ್ಗೆ ಪನ್ಪುನ ನಮ್ಮ ಊರ್ದ ಬಗ್ಗೆ ತೋಜಾವನ ಅಲ್ಪದ ಸ್ಪೆಷಾಲಿಟಿ ಪೂರ ಪನ್ಪುನ ಒಂಜಿ ಖುಷಿಯೇ ಬೇತೆ ನಮಕ್. ಬೊಕ ಬಯ್ಯದ ಪೊರ್ತುಗು ನೆಟೆ ಫ್ಯಾಮಿಲಿದೊಟ್ಟು ಟೈಮ್ ಸ್ಪೆಂಡ್ ಮಲ್ಪೆರೆ ಪೂರ ಮಸ್ತ್ ಖುಷಿ ಆಪುಂಡು. ದಾಯಪಂಡ ವೆದರ್ಲ ಅಂಚನೆ ಇಪ್ಪುಂಡು ಅಂಚ ಪೂರ. ಈ ಸರ್ತಿ ನಮ್ಮ ಇಲ್ಲಾಗ ಇನ್ನ ಫ್ರೆಂಡ್ ಕಾರ್ತಿಕ ಬೈದಿತ್ತಲು ಅಲೆಗೆ ಈ ಪ್ಲೇಸ್ದ ಬಗ್ಗೆ ಪೂರ ಗೊತ್ತಿಜ್ಜ ಅಂಚ ಅಲೆಗೆ ಒಂಚೂರು ತೋಜಾಗ ಮುಲ್ಪದ ಪ್ಲೇಸಸ್ ದ ಬಗ್ಗೆ ಬಂದು ಅಲ್ಲೆಲ್ಲ ಬೈದೆ. ಹಾಯ್ ಗಾಯ್ಸ್, ಹೇಗಾಯಿತು ಇಲ್ಲಿ ಬಂದು? ಇಲ್ಲಿ ಪ್ಲೇಸ್ ಎಲ್ಲ ತುಂಬ ಚೆಂದ ಉಂಟು. ಮತ್ತು ಇಲ್ಲಿ ನೋಡಲಿಕ್ಕೆ ತುಂಬ ಇದು ತುಂಬ ಪ್ಲೇಸ್ ಉಂಟಾ? ಉಂಟು ಅಷ್ಟೇ. ಎಂತೆಲ್ಲ ನೋಡಿದಿ? ಇಲ್ಲಿ ಒಂದು ಜಾಂಬ್ರಿ ಗುಹೆ, ಮತ್ತೊಂದೆಂತ ಕಳಂಜನ ಕಳಂಜನ ಗುಂಡಿ ಆಮೇಲೆ ಎತ್ತು ಕಲ್ಲಾದದ್ದು. ಈಗ ಎಂಥದೋ ನೋಡಲಿಕ್ಕೆ ಹೋಗ್ತಿದ್ದೇವೆ, ಎಂತ ಗೊತ್ತಿಲ್ಲ. ಗ್ಲಾಸ್ ಹುಡಿ ಉಂಟು ಇಲ್ಲ ಅಂತ ಇಲ್ಲಿ ಒಡೆಗೋ ಬರಿಯರ ಆಪುಜಿ ಶೇ ಎಂಥದ್ದು ಹೇಳ್ತಿದ್ದೆ. ತಂಗಾಳಿಯಲ್ಲಿ ನಾನು ತೇಲಿ ಬಂದೆ. ಇತ್ತೆ ಅಮ್ಮ ಇಂಕ್ಲೇನು ಮುಲ್ಪ ಕುಡೊಂಜಿ ಸಾಧನ ಉಂಡು ತೂಯರೆ ಪಂದ ಅಡೆಲೆತ್ತ ಪೋಂದುಲ್ಲೇರು ಅಂಚನೆ ಮುಲ್ಪ ಕೈತಲ್ಲ ಕುಡೊಂಜಿ ವಾಟರ್ ಫಾಲ್ಸ್ಲ ಉಂಡು. ಬಟ್ ಅಡೆ ನೀ ಪೋಯರ ಆಪುಜಿದ ಪಂಡೆ ಆಲ್ರೆಡಿ ಕತ್ತಲ ಅವನ್ ಬೈದನು ಅಂಚ ನೆಕ್ಸ್ಟ್ ಟೈಮ್ ನೀ ಪೋಪುನಾಂಡ ಅವೆನಿಕ್ಲೆಗ್ ತೋಜಾವೆ ಅನ್ನ. ಇತ್ತೆ ಅಮ್ಮ ಓಡೆಲೆತ್ತ ಪೋಂದುಲ್ಲೇರಂತೂ ಕಾವಲೆ.
ಇತ್ತೆ ನಮ್ಮ ಅಮ್ಮ ಒಂಜಿ ಪ್ಲೇಸ್ ತೋಜಾವೆ ಪಂಡರ ತಾಡೆ ಬತ್ತ ಮುಲ್ಪದ ಆ್ಯಕ್ಚುಲ್ ಸ್ಟೋರಿ ಎಂಕ್ ದಾದನ ಗೊತ್ತಿಜ್ಜಿ ಬಟ್ ಮುಲ್ಪ ಒಂಜಿ ಕೈತ ಶೇಪ್ ಕಾರ್ದ ಶೇಪ್ ಬೊಕ ಮೋನೆದ ಶೇಪ್ ಅಂಚ ಉಂಡು ಬೊಕ ಅಲ್ಪ ಒಂಜಿ ಕಟ್ಟೆ ಕಟ್ಟುದೆರ್ ಅಂಚ ಎಂಕ್ ಮುಲ್ಪದ ದಾದ ಸ್ಟೋರಿ ಪಂದ್ ಗೊತ್ತಿಜ್ಜಿ ಅಂಚ ಯಾನ್ ಸ್ಟೋರಿ ದಾಲ ನೆಟೆ ಪನ್ಯರ ಪೋಪುಜಿ ಬಟ್ ಶೋರ್ ಮುಲ್ಪಲ ದಾದನ್ಲ ಹಿಸ್ಟ್ರಿ ಇಪ್ಪು. ಇತ್ತೆ ನಮಕ್ ಅವು ಕತ್ತಲಾಯನೆಡ್ ದಾದ ಶೇಪ್ ಸರಿ ಗೊತ್ತಾವೊಂದಿಜ್ಜಿ ಬಟ್ ಯಾನ್ ದುಂಬುಲ ಇಡೆ ಬೈದೆ ಅಪಗ ಶೇಪ್ ಕೈತ ಶೇಪ್ ಕಾರ್ದ ಶೇಪ್ ಪೂರ ಸರಿ ಗೊತ್ತಾವೊಂದಿತ್ತುಂಡು ಅಂಚ. ನಮ್ಮ ಸಬ್ಸ್ಕ್ರೈಬರ್ಸ್ ಏರನ್ಲ ಈ ಊರ್ದಾಕ್ಲು ಮುಲ್ಪ ಕೈತಲ್ದಾಕ್ಲು ಏರನ್ಲ ಮುಲ್ಪದ ಬಗ್ಗೆ ಸರಿ ಕತೆ ಪೂರ ಗೊತ್ತಿತ್ತುನಕ್ಕುಲು ಉಂದು ದಾದಾಂದ್ ಗೊತ್ತಿತ್ತುಂಡ ಕಮೆಂಟ್ಸ್ಡ್ ಪನ್ಲೆ ಸೊ ದ್ಯಾಟ್ ನಮ್ಮ ಸಬ್ಸ್ಕ್ರೈಬರ್ಸ್ ಬೇತೆ ಸಬ್ಸ್ಕ್ರೈಬರ್ಸ್ಗ್ಲ ಗೊತ್ತಾಪುಂಡು. ಹೇ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್. ತೂಯರತ ವೀಡಿಯೋ ಯಾನ್ ಎಂಡಿಂಗ್ ವೀಡಿಯೋ ಪಂಡ ಕಂಕ್ಲೂಷನ್ ವೀಡಿಯೋ ಮಸ್ತ್ ದಿನ ಬೊಕ್ಕ ಮಂತೊಂದುಲ್ಲೆ. ಈ ವಿಡಿಯೋ ಮಂತದ್ದು ಯಾನ್ ಒಂಜಿ ವಾರ ಜಾಸ್ತಿ ಆಂಡ್ ಬಟ್ ಸಮ್ ರೀಸನ್ಸ್ ಹುಷಾರಿಜ್ಜಂಡ್ ಅಂಚನೆ ಎಕ್ಸಾಮ್ಲ ಆವೊಂದುಂಡು ಅವಿತ ನಡುಟೆಗ್ ಕಂಕ್ಲೂಷನ್ ವೀಡಿಯೋ ಮನ್ಪೆರ ಆಯ್ಜಿ ಆಂಡ ಇನಿ ಮಂತೊಂದುಲ್ಲೆ ಇನಿ ಒಂಚೂರು ಟೈಮ್ ತಿಕ್ಕುಂಡು ಅಂಚ. ತೂಯರತ ಎಂಕಲ್ನ ಒರ್ದೊಂಜಿ ಬ್ಯೂಟಿಫುಲ್ ಪ್ಲೇಸ್ ನಿಕ್ಲೆಗ್ಲ ಇಷ್ಟ ಆದಿಪ್ಪುಂದೆನ್ವೆ ಅಂಚನೆ ನನ್ನ ನೆಕ್ಸ್ಟ್ 2029ಗ್ ಕುಡ ಗುಹಾ ಪ್ರವೇಶ ಆವೆರುಂಡು ಅಪ್ಪಗ ಏರನ್ಲ ಬರ್ಪುನಕ್ಲಿತ್ತೆರ್ನ ಬರೊಲಿ ಅಪ್ಪಗ ನಿಕ್ಲೆಗ್ಲ ತೂವೊಲಿ ಏತ್ ಗೌಜಿಡ್ ಮನ್ಪೆರ್ ಅಲ್ಪ ಗುಹಾ ಪ್ರವೇಶ ಅಲ್ಪ ಎಂಚ ಆಪುಂಡು ಅವು ಪೂರ ತೂವೊಲಿ ನಿಕ್ಲೆಗ್ ತಿರಿಯೋನೆರಿತ್ತುಲ. ಲಾಸ್ಟ್ ಟೈಮ್ 2017 ಆದಿತ್ತಂದು ನನ್ನ ನೆಕ್ಸ್ಟ್ 2029ಗ್ ನನ್ನ ಮೇ ಬಿ 6 years ಉಂಡು ಅಂಚ ಬರ್ಪುನಕ್ಲಿತ್ತೆರ್ನ ಬರೊಲಿ. ಆಯ್ನಾತ್ ಅಲ್ಪದ ಜಾಗದ ಕತೆ ಪನ್ನೆರ ಟ್ರೈ ಮಲ್ದೆ ಬಟ್ ಪೂರ ಕತೆ ಪನ್ನೆರ ಪೋಂಡ ವೀಡಿಯೋ ಮಸ್ತ್ ಲೆಂತಿ ಆಪುಂಡು ಅಂಚ ತೂಕ ನೆಕ್ಸ್ಟ್ ಮಿನಿ ಅವೆತ್ತನೆ ಅಲ್ಪದ ಕತೆ ತಾನೆ ಒಂಜಿ ವೀಡಿಯೋ ಮಲ್ಪೆರೆ ಆಪುಂಡ ಅಂದ್ ಟ್ರೈ ಮಲ್ಪೆ ಯಾನ್ ಮುಲ್ಪ ಏರನ್ಲ ಅಲ್ಪದ ಕತೆ ಸರಿ ಗೊತ್ತಿತ್ತು ನಕಲ್ ಮಿನಿ ತಿಕ್ಕೇರ್ಲ ಅಕಲ್ಡ ಮಿನಿ ಪನ್ಪೆರೆ ಟ್ರೈ ಮನ್ಪೆ ಯಾನ್ ಅಂಚ ನಿಕುಲ್ಲ ಏರನ್ಲ ಆರ್ಲಪದವು ಸೈಡ್ ಜನ ಪಾಣಾಜಿ ಸೈಡ್ ಏರನ್ಲ ಬರ್ಪುನಕ್ಲಿತ್ತರ್ನ ನಿಕ್ಲೆಗ್ಲ ಅಡೆಗೋರ ವಿಸಿಟ್ ಮನ್ಪೊಲಿ ಮಸ್ತ್ ಶೋಕುಂಡು ಪ್ಲೇಸ್ ನಿಕ್ಲೆಗ್ಲ ಇಷ್ಟ ಆವುಂಡೆ ಯಾನ್ ಎನ್ನುವೆ ನಿಕ್ಲೆಗ್ಲ ವಿಸಿಟ್ ಮನ್ಪೊಲಿ ಅಲ್ಪ ಪೂರ ತೂವೊಲಿ ಅಂಚ. ಓಕೆ ಅಂಚನ ಯಾನ್ ಈ ವಿಡಿಯೋ ನಿಡೆಗೆ ಎಂಡ್ ಮಂತೊಂದುಲ್ಲೆ. ಈ ವಿಡಿಯೋ ನಿಕ್ಲೆಗ್ಲ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಆದಿತ್ತುನ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ಸ್ ಮನ್ಪುಲೆ ಅಂಚನೆ ಏರ್ ಮಾತ ನನ್ನಲ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ದಿಜರ ಪ್ಲೀಸ್ ಇತ್ತನೆ ಪೋದು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಓಕೆ ಅಂಚನ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕ ಗಾಡಿ ಮುಟ್ಟ ಬಾಯ್.